ಉಡಲದಿಂಚಿನ ಸೊಲ್ಮೆಲು ತಲ್ಲಿಪಿ ಓಂ ಅಂದ ಐಕೋಡದ ತಾಟಿ ಬಟ್ಲೆ ಮೊಗಲಿಗೆ ಅವಿನ ತೆರಿಪೈನಕ್ಕೆ ಅಂಚ ಓಂ ಲಿಪಿ ತುಳು ನನ್ನ ದಾದ ಮಲ್ಪೊಡು ನಿಕ್ಕಲಿಗೆ ಏತು ಶೋಕದ ಲಿಪಿಗೆಂಡ ನಿಕ್ಕಲು ಏ ಬರೆಯಲಿಗೆ ಏ ಇಂಚ ಇಂದ ಇಂಚ ಬರೆಯೋಡು ಇಂಚ ಬರೆಯೋಡು ಇಂಚ ಬರೆಯೋಡು ಅಂದ ವರ ದೆತ್ತುಂಡ ಸೀದ ಇಂಚ ಬರೆಯರ ಆಪುಂಡ ನಂಗೆ ಕೂಡ ಬೀರ ಬರೋಡು ಅಂದ ಪೂಜಿ ಅಂಡ ನಮ್ಮ ತುಳು ಲಿಪಿತ ವಿಶೇಷತೆ ದಾದ ಗೊತ್ತುಂಡ ವರ ನಮ್ಮ ಪೆನ್ ಬತ್ತೆಡ ವರ ನಮ್ಮ ಪೆನ್ಸಿಲ್ ಬತ್ತೆಡ ವರ ನಮ್ಮ ಚಾಕ್ ಬತ್ತೆಡ ಅಕ್ಷರ ಶುರುವಾಯಿ ನಡೆದ ಬೊಕ್ಕನೆ ಲೆಪ್ಪು ನಾವು ಇಂಚ ಬರೆಯನಾಗ ಇಂಚ ಮಲ್ತದೆ ಇಡೆಗೆ ಮುಗಿ ಸರಿ ಆತ ಒಂದು ತುಳು ಲಿಪಿತ ಅಂದೆ ಇಂಚ ಮಲ್ತಡ ಹೊರ ಬರೆಂಡ ಪೆನ್ ದೆಪ್ಪೆರೆಜ್ಜಿ ಆತು ಶೋಕದ ತುಳು ಲಿಪಿ ಬಳ್ಳಿದೋಪಾದಿದ ಲಿಪಿ ದುಂಬುದ ತಾಡೆಯೊಳಗೆ ಎಂದರ ತಾರಿದೊಳಿಟ್ಟು ದುಂಬುದಕಲು ಬರೆಯುವಂತೀನಿ ಅವು ತುಳು ಲಿಪಿಟ ಬರೆಂಡ ಪರಿಯುಜಿ ಇಂಗ್ಲಿಷ್ ಇಂಚ ಗೀಟು ಬಂಡ ತಾರದೊಳ್ಳಿ ಪರಿಯುಂಡು ಅಂಚಿತ್ತಿನ ಶ್ರೇಷ್ಠ ಭಾಷೆ ತುಳು ಅಂಚಿತ್ತಿನ ತುಳು ಲಿಪಿನ ಬಾರಿ ವಿಶೇಷವಾದ ನಮ್ಮ ಜೈ ತುಳುನಾಡು ಸಂಘಟನೆ ನೆತ್ತ ಕುಡ್ಲದ ಯಗ್ಗೆ ಮೂಲಿನಿ ಉದಿಪನಾಪಿನು ಓಲು ಕುಡಲದ ಉಡಲ ಭಾಗದ ಮಣ್ಣ ಗುಡ್ಡೆದ ಈ ಶಾಲೆಯ ಉದಿಪನ ಒಂದುಂಡು ಐತೊಟ್ಟಿಗೆ ನಿಕ್ಲಿಗೆ ಮಾತೆರೆಗಲ ತುಳು ಲಿಪಿದ ಪಾಠ ಕಲ್ಪ ಒಂದುಳ್ಳೇರು ಐಕೆ ಯಾನ ಜೈ ತುಳುನಾಡು ಸಂಘಟನೆಗೆ ಮಲ್ಲ ಸೊಲ್ಮೆಲಿನ ಸಂದೈತ ಅಂತಂದ್ರೆ ಮಲ್ಲ ಸಂಘಟನೆ ಇತ್ತೆ ತುಳು ಲಿಪಿತ ಉದಿಪನ ಇತ್ತೆ ಮಲ್ತೊಂದುಳ್ಳೆ ಯಾನ ಎನ್ನ ಅಕ್ಷರ ಬರೆದು ಯಾನ ಬರತೆ ಎನ್ನ ಪುದರ್ನ ಬರೆದು ಬರತೆ ನಿಖಲ್ನ ಪುದರ್ಲ ನಿಖಲ್ ಬರೆಯೋಳು ಐತೊಟ್ಟಿಗೆ ನನಗೆ ಪಂಡತಿ ಇಲ್ಲಲ್ ಪುರ ನಿಖಲ್ ಚಿತ್ರಗಳು ಬರತ್ತ ನಾನು ಚಿತ್ರದ ಆಲಜ್ಜಿ ಎಲ್ಲಂಜಿ ಒಂಜಿ ವಾರಡು ಕಲ್ಪದಾಯಿ ಬೊಕ್ಕ ನಿಖಲ್ನ ಇಲ್ಲದ ಗೋಡೆಡು ಬರೆಯೋಳು ಯಾನು ತುಳುವೆ ಎಂಜ ಮಾತೆಲ್ಲ ನಿಖಲ್ ಇಲ್ಲದ ಗೋಡೆಡು ಬರೆಯೋಳು ಯಾನು ತುಳುವೆ ಎನ್ನಪ್ಪೆ ತುಳುವಪ್ಪೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಅವಳು ತುಳು ಎನ್ಮನೆ ಪರಿಚಯದಗೂ ಸೇರಳು ನಮ್ಮ ಮಾತೆಲ್ಲ ಒಂಜಾವಳು ಜೈ ತುಳುನಾಡು ಏನನೆ ಬಾರಿ ಪ್ರೀತಿ ಇಡ್ಲೆತ್ತದೆ ಎಂಗಲ್ನ ಮಾತ ಜವಣರಿಗೆ ಯಾನ ಮಾತ ಸಮಾಜದ ಕಂಡ ಪಂಪನೆ ಈ ಜವಣೆರನ ಏಪಲ ನಮ್ಮ ಸಸರಂದ ಮಲ್ಪೆರದಲ್ಲಿ ಆ ಜವಣೆರ್ನ ಒಂಜಿ ತುಡಿತ ಜವಣೆರ್ನ ಒಂಜಿ ಭಾಷಾ ಪ್ರೇಮ ಜವಣೆರ್ನ ಸಾಮಾಜಿಕ ಕಳಕಳಿ ಒಂದು ಎಂಗಲ್ನ ಅಕಾಡೆಮಿಡ ನೇರ್ದು ಮೆಚ್ಚೆತ್ತಡ ಕೆಂಡ ಎಂಗಲ್ನ ಅಕಾಡೆಮಿದುಳೈ ಪೂರ ಮಲಮಲ್ಲ ಸೋಕುದ ಕುಂಟುಪಾಟ್ನಕ್ಕಳು ಮಲಮಲ್ಲ ಜನಕುಲು ಒಂಜಿ ಗುತ್ತುದ ಗತ್ತದ ಈ ರೀತಿ ಪೋಪನ ಒಂಜಿ ಮಸ್ತ್ ಬರವು ಬರೀ ನಕಲು ಇಂಚಿತ್ತ ನಕಲಿಗೆ ಅವಕಾಶ ಇರ್ತದೆ ಅಂಡ ಪ್ರಸ್ತುತ ಈ ತುಳುನಾಡದ ತುಳು ಅಕಾಡೆಮಿದ ಉಳೈ ಒಂಜಿ ದಿನ ನಮ್ಮ ಜೈ ತುಳುನಾಡದ ಮಾತ ಜವಣೆರ ಬತ್ತೇವೆ ಮಾತ ಜವಣೆರ ಬತ್ತದೆ ಎಂಡ ಬತ್ತ ಬಂಡೇರೆ ತ್ರೋಲ್ ಕನ್ನಡಿಗ ಪಡುಪನ ನೆಟ್ಟು ಉದಿನ ತುಳುನಾಡದ ದೈವಾರಾಧನೆ ಇನ್ಸಲ್ಟ್ ಮಲ್ತೊಂದುಳ್ಳೇರ ಅವಹೇಳನ ಮಲ್ತೊಂದುಳ್ಳೇರ ಅಪಮಾನ ಮಲ್ತೊಂದುಳ್ಳೇರ ಬಂಡೇರು ಅವಾಗ ಔದಾಯಿ ಗಂಚಾಂಡು ಮೊಕುಲು ಎಂಕ್ ಕಣತದು ಅವೇನು ಪೂರ ಪ್ರಿಂಟ್ ದೆತ್ತು ಕಣ ತೊಟ್ಪಾರು ಎಂಕ್ಲ ಬೇನೆ ತುಳುನಾಡದ ದೈವಾರಾಧಕರು ದೇವತಾರಾಧಕರು ತುಳುನಾಡದ ಜನಕುಲು ಏರ್ಲ ಪಾತಿರ್ಜರು ಸಾಮಾನ್ಯ ಜವಣೆ ರೈತ ಬಗೆಟ್ಟು ಜಾಗೃತಿ ಆದ ಎನ್ನಡೆ ಬನ್ನಾಗ ಕೋಪಡು ಕುಂಬರದುಳ್ಳೆ ಯಾನಪಗದ ಆದ ಮಲ್ತಕ್ಕಿಂತ ಮೊಗ್ಗುಲಿಗೆ ಬೋಡಿತ್ತು ನೀತಿ ಮೊಗ್ಗುನಟಿಗೆ ಕತ್ತಿ ಬತ್ತ ಪೆಟ್ಟಿಗೆ ಬಲೆ ಆಕಲಿಗೆ ಹಾಕಲೆ ನನಂಜಿ ಪೊಲೀಸ್ ಸ್ಟೇಷನ್ಗೆ ಬೋಲೆ ನನಂಜಿ ಕಡೆ ಬೊಕ್ಕೊಂಜಿ ಕಡೆ ಪೋಲೆ ಪಣಪನ ಬತ್ತು ಎಂಕಲ್ನ ಹೋರಾಟಕ್ಕೂ ಸಹಕಾರ ಕೊರ್ಲೆ ಒಂಜಿ ನುಡಿ ಕೊರ್ಲೆ ಆಸೆ ಆತಕ್ಕಲೇ ಎಲ್ಲ ತಯಾರಿದ್ದೀರಿ ಅಪಗ ಯಾನ ಮುಕ್ತವಾದ ಯಾನ ಪಂಡೆ ಒಂದು ಅಕ್ಷಮ್ಯ ಅಪರಾಧ ತುಳುನಾಡದ ದೈವ ದೇವರಿನ ತುಳುನಾಡದ ಆಚಾರ ವಿಚಾರ ನಿಂದನೆ ಮಲ್ಪನ ತಪ್ಪು ಒವೇ ಕಾರಣಕ್ಕೂ ಟ್ರೋಲ್ ಕನ್ನಡಿಗ ಪಂಪನ ನಿಲೆಟ್ಟೆ ನಿಕ್ಕಳು ತುಳುನಾಡದ ದೈವಳಿನ ಅವಹೇಳನ ಮಲ್ಪಡ್ಚಿ ಕನ್ನಡ ಭಾಷೆಗೆ ಅತ್ತನ ದೇಶ ಭಾಷೆಗೆ ಮಸ್ತ್ ಗೌರವ ಕೊಡ್ಪ
ನಿಕುಲ್ಲ ಎಂಗ್ಲಿಗೆ ಗೌರವ ಕೊರಡು ಏರು ಇಂಚಿತ್ತಿನ ತಪ್ಪು ಕೆಲಸ ಮಾಡ್ತಾರೆ ಅಂಚಿತ್ತಿನ ಕಲೆನು ಕಾನೂನು ರೀತಿಡ್ ಪೊಲೀಸ್ ಇಲಾಖೆ ಬಂಧಿಸವಡು ಅವಳ ಕೂಟ್ಲಡೆ ಬಂಧಿಸವಡು ಪಂಪುನಂಚಿತ್ತನ ಹೇಳಿಕೆ ಕೊರನೆ ಮಾತ್ರ ತಂದೆ ತುಳುನಾಡದ ಜೈತುನಾಡದ ಜವಣರಿಗೆ ಅವನಿಗೆ ಬುದ್ಧಿ ಪಡೆದಿದ್ದೆ ನನ್ನ ನಿಖಲ್ನ ಆ ಶ್ರಮ ಎಂಚಿನ ಇಂಗ್ಲಿಷ್ ಎನರ್ಜಿ ಆ ವಿದ್ವತ್ ನಿಕುಲು ಬೊಕ್ಕರಿಡ ಲಡೈ ಮಲ್ಪೆರೆ ಪೋಡ್ಚಿ ಅಕಲಿಗೆ ಅವೇ ವೇಳೆ ನಮ್ಮ ಆ ತಾಕತ್ತನು ನಮ್ಮ ಆ ಪಡ್ತನು ತುಳುನ ಬುಳೆ ಪಯರೆ ತುಳು ಲಿಪಿನ ಮೇಲೆ ಪಯರೆ ಉಪಯೋಗ ಮಲ್ಪರಿ ಎಂದು ಖಾಲಿ ಬಾಯಿ ಪಾತ್ರೆ ಬಂತಾನೆ ಆಗ ನಮ್ಮ ಜವಣರು ಅದ್ಭುತವಾದ ಕೆಲಸ ಮಾಡ್ತಿದ್ದೀರಿ ಎಂಗ್ ಬೊಕ್ಕುಂಜಿ ಖುಷಿಲಾಪನೆ ಐತೊಟ್ಟಿಗೆ ಬೇಜಾರ್ಲಾಪನೆ ತುಳುದ ಬಗ್ಗೆ ದೈವದ ಬಗ್ಗೆ ಹೋರಾಟದ ಬಗ್ಗೆ ಎನ್ನೆಂದ್ರೆ ಪಂತಿನೇ ಇರೋದಕ್ಕೆ ಎನ್ನಗ ಒಂಜಿ ದೈವದ ಕೊಡಿ ಹೇಳಿ ತಕುಲ ಅತ್ತಂಡ ಒಂಜಿ ಹಿಂದುವ ಪಂಡ ಜಾತಿ ಹಿಂದುವ ಅತ್ತು ನೀತಿ ಹಿಂದುವತ್ತ ಬೆಟ್ಟಿನಿಯರು ಎಂಕಲ ಪ್ರೀತಿದ ಕ್ರಿಶ್ಚಿಯನ್ ಸಮುದಾಯದ ಬಾಲೆ ಎಂದು ಬಾರಿ ಹೆಮ್ಮೆ ಆಡಾರನ ಐದು ಬೋಡಾದು ಅಲೆಗೆ ಬರನೆ ಮದಿಮೆಂಡು ಆರ್ನ ಮದಿಮೆದ ಕಾಕಜಿ ಸಮೇತ ತುಳು ಲಿಪಿಡ್ ಬರೀತೇವೆ ಯಾನ ಏತು ಒತ್ತಡಿತ್ತಿಲ್ಲ ಆರ್ನ ಮದಿಮೆಗೆ ಬೋದಿದ್ದೆ ಭಾರಿ ಶೋಕದ ಕಾರ್ಯಕ್ರಮ ದಾಯ ಶೋಕದ ಕಾರ್ಯಕ್ರಮ ಮಂಡ ತುಳು ಲಿಪಿದ ಕಾರ್ಯಕ್ರಮ ಬತ್ತೆ ಬಂಡಿ ಬೆಟ್ಟಿಗೆ ತನ್ನಲ್ಲಿ ತನತುನ ಮದ ಬರೆ ಬಲ್ಲಿ ಅಕಲು ಅಕಲ್ನ ಸಂಸ್ಕೃತಿ ನಿಕಲ ಮದ ಬೇರೆ ಬಲ್ಲಿ ನಿಕಲ್ನ ಸಂಸ್ಕೃತಿನೇ ನಿಕಲ ಮದಿಮೆ ಮಾಡ್ತಾರೆ ಐತೊಟ್ಟಿಗೆ ತುಳು ಅಪ್ಪನ ಸೇವೆ ಮಾಡ್ತಾರೆ ಇದನ್ನ ಪೂರ್ತಿ ಬದರದೆ ರೋಷನ್ ರೆನಾಲ್ಡ್ ಅಂಚಿತ್ತಿನ ರೋಷನ್ ಪ್ರಸ್ತುತ ತುಳು ಭಾಷೆನ ರೋಷನ್ ಮಲ್ಪುನಂಚಿತ್ತಿನ ಈ ಜೈ ತುಳುನಾಡು ಸಂಘಟನೆದ ಗುರ್ಕಾರಾದೊಡರೆ ಅಂಚಿನ ರೋಷನ್ಗೆ ಆದ ಮಾತ ಕೂಟದ ಕಲಿಗೆ ಸಲ್ಲಿಸದೆ ಅಂತ ಬಂತಂದ್ರೆ ನಿಖುಲ್ ಎನ್ನರೇ ಅವು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷೆ ದುಬೈ ಬೆಹರಿನ್ ಕುವೈಟ್ ಮೂಲಪರು ಉಪನ್ಯಾಸ ಕೊರನಾರು ನಮ್ಮ ಟಿವಿದ ನಿರೂಪಕಿ ಅಂಚನೆ 92.7 ಬಿಗೆ ಬಂದ ಆರ್ಜಾದಿತ್ತಿನಾರು ಮೇರೆಗೆ ತುಳು ಲಿಪಿ ಏರ್ ಕಲ್ಪೈನೆ ಆರೇನಾ ಎಂಕ್ ಕಲ್ಪೈನೆ ಏರ್ಕೆನ್ನಗ ಜೈ ತುಳುನಾಡು ಸಂಘಟನೆದ ಅಜಯ್ ಪಣಪನಂಚಿತ್ತಿನ ಬಾಲೆ ಅಕ್ಷಯ್ ಪಣಪನ ಹುಡುಗೆ ಎಂಕ್ ಬಾರಿ ಹೆಮ್ಮೆ ಹಾಪಣ ಮರಣಿ ಒಡಿಯನ್ನು ಪಡೆದಿದ್ದೆ ಐತಟ್ಟಿಗೆ ಸನತ್ ಒಗ ರಿತೇಶ್ ಮೊಗಲು ಪೂರ ನಮ್ಮೊಟ್ಟಿಗೆ ಎಂಕ ಆರೆ ಬದ್ದಲೆ ಕೆಲಸ ಮಲ್ತೊಂದುಳ್ಳೆ ಬಂದುಳೆ ಇನ್ನು ತೂಪ ಒಂಜಿ ಓಲ ಪಾಠ ಮಲ್ಪೊಡ್ಡ ಅಕಡೆ ಮಾಡಿದ್ರೆ ಏತು ಸಂಭಾವನೆ ತಿಕ್ಕೊಂಡಿದ್ದಿಜ್ಜಿ ಒಂತೆ ಭಾವನೆ ಲಿಪ್ಪಡೆ ಸಂಭಾವನೆ ಏತು ತಿಕ್ಕೊಂಡು ಕೇನ್ನಕಲಿಪ್ಪನು ಆಂಡ ಜೈ ತುಳುನಾಡು ಸಂಘಟನೆದ ಜಮನೆರೆ ತುಳು ಭಾಷೆದ ಮಿತ್ರ ಒಂತೆ ಭಾವನೆ ನೀನು ಈ ಕೆಲಸ ಮಲ್ತೊಂದುಳ್ಳರೆ ಐಕ್ಯ ಮಾಡೋದಾಕಲಿಗೆ ನಮ್ಮಲ್ಲ ಒಂದು ವಿಶೇಷವಾಗಿ ಒಂದು ಕೃತಜ್ಞತೆ ಕಲ್ಮೆನ ತಂದೆಯಿಂದ ಮಾತಾಡವೆ ನಿಖಿಲ್ನ ಮಾತಿರಲಿ ಈ ಹೋರಾಟ ನಿಖಿಲ್ನ ಮಾತಿರಲಿ ಸಂಘಟನಾ ಶಕ್ತಿ ನಿಖಿಲ್ನ ಮಾತಿರಲಿ ಒಗ್ಗಟ್ಟಿನ ಬಲ ನಿಖಿಲ್ನ ಮಾತಿರಲಿ ವಿದ್ಯೆ ಕಲ್ಪವು ನಂಚೆತ್ತಿನ ಸರಸ್ವತಿನ ಸೇವೆದ ತುಳುವಪ್ಪನ ಸೇವೆದ ಈ ಒಂಜಿ ಹಠದ ಒಂಜಿ ಸೇವೆ ಉದು ದುಂಬದ ದಿನಕಳೆದ ಫಲರೂಪಿಯಾದ ಬರ್ಕೊಂಡು ಗೌರವಾನ್ವಿತ ಸಿ.ಟಿ. ರವಿ ಸಂಸ್ಕೃತಿ ಸಚಿವರು ನಮ್ಮ ತುಳು ಭಾಷೆದ ಬಗ್ಗೆ ಮೋಕೆ ನೀತಿರು ನಮ್ಮ ಗೌರವಾನ್ವಿತ ಮುಖ್ಯಮಂತ್ರಿ ನಮ್ಮ ಧರ್ಮಸ್ಥಳತೆ ಉಜಿರೆಡೆ ಬರ್ತದೆ ಆದ್ರೆ ಪಂಡದಿತ್ತೇನೆ ಮುಖ್ಯಮಂತ್ರಿ ಅಡ್ಡೆ ಅನ್ಮನೆ ಪರಿಚಯದಕ್ಕೂ ಸೇರವೆ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೆ ಬಂತೇರು ಐತ ಪಿರವು ನಮ್ಮ ಮಾತೆಲ್ಲ ಪೋಯರಂಡು ಕಡಾಖಂಡಿತವಾದ ನಿಕ್ಕಲ್ನ ಈ ತುಳುವಪ್ಪೆನ ಚಾಕಿರಿದ ಫಲ ಒಂಜತ್ತೊಂಜಿ ದಿನ ಫಲರೂಪಾದ ನಮ್ಮ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಹಾಕೊಂಡು ಅವು ಎನ್ಮನೆ ಪರಿಚಯದಕ್ಕೂ ಸೇರಂಡು ಜೈ ತುಳುನಾಡು ಪಡೆದು ಬಂದರೆ ಎನ್ನ ಪಾತ್ರಗಳು ಮುಗಿತರದ ಸಿಕ್ಕಿದೆ.